ಸೇ ಬಣ್ಣ ಬಣ್ಣಗನೆ ಬಸ್ಸ ಮಾರೆ ಸಾ ಧರ್ಮಗ ಚಂಡಿಯಾಯ ಡಾಕ್ಟರ್ ಉಳ್ಳೇರ ಇಂಜರ ಮಾರೆ Enemies ahead! ಈ ಮೀನ್ ಕಾಯ್ದು ಬನಲಡ ಏನು ಹಾಕುನೆ ಗನ್ನದ ಆಯ್ಲಿಕ್ಕೆ ಡಾಕ್ಟ್ರೆ ನಮಸ್ಕಾರ ಬರಡವಲ್ಲ ಹೊಲ್ಪಡ್ದು ಬರಂಜಿ ಬರ್ಪೇರ ಮಾರು ಜನಕ್ಕೂ ಬೆನಂದ ತಿನ್ರ ಬಿಟ್ಟು ಜರತ್ತ ಅಬ್ಬಾ ಕೈಕಾಲ ಬಿಡ ಬಚ್ಚಿನ ಮಾರ ಕಡೆಗಳು ಹಾಂ ಬಕ್ಕ ಏನೇ ವಿಷಯ ಇರ್ನ ಡಾಕ್ಟ್ರೆ ದಾದ ಗೊತ್ತಿದೆ ಎನ್ನ ಕನ್ನಡ ನೀರು ಬರಂದೇ ಇಪ್ಪು ಡಾಕ್ಟ್ರೆ ಎಂಚಿನ ಸಮಸ್ಯೆ ತೂಲೆವರ ಕನ್ನಡ ನೀರು ಬರಂಗ ಬಕ್ಕ ಸೋಡ ಸರ್ದ ಬರ್ಪಂಡ ಕಾಮಿಡಿ ಬಣ್ಣ ತೂಪೆ ಇನ್ನ ಕಣ್ಣಂಗಿನ ತೂಪೆ ಕರೆಕ್ಟ್ ಟೈಮ್ ತಿಕ್ಕಿ ಮಾರೆ ಖರ್ಚಿಗೆ ದುಡ್ಡು ಎತ್ತಿಚ್ಚಿ ಪಬ್ಜಿಗೂ ಬರಲು ಬಿಡಿ ಆತ ಒಂದು ಎಲ್ಲಿ ವಿಷಯ 5 ನಿಮಿಷ ಸರ್ಜರಿ ಯಾನೊಂದು ಸರಿ ಮೇಲೆ ತೋರ್ಪಿದ್ದಾನ ಇರ್ನ ಐನ ಅಂಡಲಾವಣ್ಣ ಅಂಡ ಸಜ್ಜಿಗೆ ಮಾತ್ರ ಬಿಡ್ತಾನ ಸಜ್ಜಿಗೆ ಅತ್ತಣ್ಣ ಸರ್ಜರಿ 5 ನಿಮಿಷ ಅತ್ತ ಮಾರ ಇರು 5 ನಿಮಿಷ ಸರ್ಜರಿ ಮಲ್ಪೆ ಪಂಡಿರತ ಮುಂದಾದ ಪಾಸ್ಪೋರ್ಟ್ ಸೈಜ್ ಫೋಟೋನ ಮಾರ 5 ನಿಮಿಷ ಮಲ್ತು ಕೊರ್ರ ಯು ಡೋಂಟ್ ವರಿ ಎವ್ರಿಥಿಂಗ್ ಆಸ್ ಎ ಸಾದಿ ಗೊತ್ತಾಣತ್ತ ಆಲ್ ಗುಡ್ Got the man with the plan right here. Bringing swag with the man right here. No. ಅಯ್ಯೋ ಆಪರೇಷನ್ ಒಂಜಿ ಸಕ್ಸಸ್ ಅಂಡ ಯಾವ ಮಾರೆ ಧೈರ್ಯ ಡಿಪ್ಪೋಡು ಪುನಕ್ಕ ಪಾಡಿನ ಕೋಟುನ ಪತ್ತೊಂದು ಇತ್ತೆ ಧೈರ್ಯ ಡಿಪ್ಪೊಡ್ಗೆ ಇಲ್ಲಡು ಪಂದಿಲ ಬೈದಿಜ್ ಮಾರೆ ಈರ್ನ ವಾ ಒಂಜಿ ಕರ್ಮದ ಕಣ್ಣಿ ಸರಿ ಮಲ್ಪಗ ಇಂದೇ ಈರ್ ಒಂಜಾ ಮಾಸ್ಕ್ ಬಾಯಡಿ ಇಜನ ಕೂಲಿ ದೆಕ್ಕಿ ಕೋಡೆ ಬರ್ತನ ಚೀಪ ಮಾಲು ನಾದು ದುಂಡು ಸಾವಿರನ ಅವು ಆಯ್ಕೆ ಏನು ಅನ್ಪೇರಿ ಒಂಜಿ ಗೊರ್ಪೇರತ್ತೆ ಆಪರೇಷನ್ ತುಂಬ ಆಪರೇಷನ್ಗ ಅಯ್ಯೋ ಮೊರಾನೆ ಮಟ್ಟ ಬಾಯಟ ಮಂತಿತ್ತೆ ಏನು ಅನ್ಪೇರಿ ಶೇ ಇನ್ನ ಬಾಯದ ಬಿದ ಕೆಕ್ಕದ ಬಿದ ಬರ್ಪುಜಿ ಕೆಕ್ಕಿಲ್ ಮಟ್ಟ ಬರ್ತನ ಕಕ್ಕದ ಅಂಡ ಪನ್ನು ಮಾರಯ ಶೇ ಅನ್ಪ ಮಾರ ಅರ್ಧೇನ ಮನ ಮಾರೆ ಏಷದಾನೆ ಏಷದಾನೆ ಅವೇ ಕಮಾನ್ ಇಂಕ ಅವೇ ಡೌಟ್ ಇತ್ತು ಆನ್ಲೈನ್ ಕ್ಲಾಸ್ ಇಂಕ ಅವೇ ಸ್ವಲ್ಪ ವೇ ಅಂದ್ ಕರೆಕ್ಟ್ It's not what it looks like. ಓ ಪುನಕ್ಲೆ ಅವು ಏಷ್ಯಾದ ನತ್ತ ಮಾರ ಅವು ಅನಸ್ತೇಶಿಯಾ ಕರ್ಮನಿಕ್ಲನ ವಾ ಕರ್ಮದ ಡಾಕ್ಟ್ರ ಇಂಕ ದಾದನ ಸರಿ ತೋಜಿ ಮಾರೆ ಅತ್ ನಿಖಿಲ್ 2021 ಕೊರೋನಾ ಬ್ಯಾಚ ಆಂಡ್ ಎನ್ನ ಕತೆ ಮುಗ್ಗಿಂಡು ನಾನು ಏಷ್ಯಾದಾನಿಲ್ಲ ಬಡ್ಸಿ ಆಫ್ರಿಕಾದಾನಿಲ್ಲ ಬಡ್ಸಿ ಈ ಜನ ನಾನು ಲಕ್ಕ ಕುಕ ಆಪರೇಷನ್ ಸ್ಟಾರ್ಟ್ ಮಾಡ್ಬೋದ ಅವು ಓರ್ಲೇನ ಸ್ಕ್ಯಾಲ್ಪಲ್ ಕೊರಿಗೆ ಸ್ಕ್ಯಾಲ್ಪಲ್ ಈರ್ನ ಸ್ಕ್ಯಾಲ್ಪೆಲ್ಲ ಇಜ್ಜಿ ಟರ್ಪಲ್ಲ ಇಜ್ಜಿ ಉಂದಾವ ಎಂಚಿನೊಂದು ಪರಂದೆ ಬೆಲ್ಲ ಕೈ ಮೂರು ಹತ್ತು ಆಪರೇಷನ್ ಹದನ್ A few moments later. Six ball.
ಇದೇ ಅಣ್ಣ ಯಾನ್ ಖಾಲಿ ಅನ್ನ ಕಣ್ಣು ನೀರು ಬಾರ್ಪುಣದು ಪನ್ನಿ ಅಣ್ಣ ನಿಖಿಲಿ ಅನ್ನ ಕಣ್ಣನ್ನು ಕಲಾಂ ಹೋಗ್ಲಿಕ್ಕ ದೆತ್ತು ಬಿಡಿರತ್ತಣ್ಣ ದಾದ ಅಣ್ಣ ನಿಖಿಲ ಅವಸ್ಥೆ ಇದು ಯಾರು ಬರೆದ ಕಥೆಯು ಒಂದೇರ ಮರೆ ಓಲ್ಡ್ ಲೇಡಿ ಪೇಷಂಟಾ ಅಜ್ಜಿ ಇರ್ದಾನೆ ಬತ್ತೇನೆ ಡಾಕ್ಟರ್ ಎಂತ ಹೊರ ಬತ್ತೇನೆ ಪರಬು ನಿನ್ನ ನಗ ಮಣ್ಣು ಬೆಚ್ಚಾಪುಣ್ ಮಾರೆ ಎಂಕ ಕಣ್ಣದ ಸಮಸ್ಯೆ ಅಂತ ಪನ್ನೆ ಕೊಂಚ ಕಣ್ಣಿನೆಲ್ಲ ಅಗಡಿದೆತ್ತುಂಡು ಯಾಂದಾದನ ರಡ್ಡು ಕಣ್ಣು ಇತ್ತನೆ ಇಟ್ಟು ಒಂಜಿ ಕಣ್ಣು ಬತ್ತನ ಪಾಸಾಯ ಈ ಅಜ್ಜಿಗೆ ತರಬೇನೆಗೆ ಮಾರೆ ಮಂಡೆನೆ ಕಟ್ ದಕ್ಕುವೆನ ಅಂದು